ఇంకెక్కు జతే విచి ತೋಜುಂಡಾ ಅಮ್ಮಾಯರು ತೋಜುಂಡಿ ರೆಡ್ಲೆ ಬರ್ತೀನಿ ಇಂಗ್ಲೀಷ್ ಲೆಟ್ಸ್ ಗೋ ಈರ್ಲ ಒಂತಲ ಅಲ್ಪ ಪೋದು ಒಂತಲೇ ನಿಖಲ್ ಫೋಟೋಗೆ ಫೋಸ್ ಕೊರ್ಪನತ್ತೆ ನಾನು ವೀಡಿಯೋ ಮಂತೊಂದಿಲ್ಲ ನಾನು ಫೋಟೋ ದೆಪ್ಪೆ ನಿಖಲ್ ಪೋಲೆ ಪೋ ದೆಪ್ಪೆ ಒಂದು ಅಮ್ಮಯ್ಯ ರೆಸ್ಟೋರೆಂಟ್ ಮಾಡೆಲ್. ಹಾಯ್ ಹಲೋ ನಮಸ್ಕಾರ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತಿರಿಗೆಲ್ಲ ಸ್ವಾಗತ. ಇನಿ ಎಂಕುಲ್ ಚೂರು ಔಟ್ಸೈಡ್ ಬೈದ ಲಂಚ್ಗೆ ಸಂಡೇ ಸ್ಪೆಷಲ್ ಅಂಜ ಇನಿ ದಾನೆ ಸ್ಪೆಷಲ್ ಬಂದ ವಿಜಿನ ಲೆಕ್ಕಡಿ ಇನಿ ಪಾರ್ಟಿ ಇತ್ತು ಆ ವೈತ ಲೆಕ್ಕಡ ಬಂದ ಅರೆಗ ಪ್ರಮೋಷನ್ ಆತಂಡ ಅಂಚ ಅವೆತ ಲೆಕ್ಕದ ಎಂಕ್ಲೆ ಪಾರ್ಟಿಗೆ ಎಂಕ್ಲೆಗೆ ಇಡೇ ಬತ್ತಿ ಪಕ್ಕ ಗೊತ್ತಾಯಿನ ಐತ ಲೆಕ್ಕದ ಪಾರ್ಟಿ ಇತ್ತು. ವಿಜಿಗ್ ಎನ್ನ ಸೈಡ್ ಕಂಗ್ರ್ಯಾಚುಲೇಷನ್ಸ್. ನನ್ನ ಜೋರ್ ಬನ್ನಿ, ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಓಕೆ, ನಾನು ಅದನ್ನ ಫ್ಯೂಚರ್ಡ್ ಮಸ್ತ್ ಸಕ್ಸಸ್ ಪಿಕ್ಕಡ್ ಪಂದ್ಯ ಅಂತ ಏನ್ವೆ ನನ್ನ ಬೆಟರ್ ಪ್ರಮೋಷನ್ ಮಿಂತ ಪ್ರಮೋಷನ್ ಪರೇಡ್ ವೆಯ್ಟ್ ಮಾಡ್ಕೊ ಎಂಕಲ್ ಅಂಚೆನ ಇಂಚೆನ ಎಂಕ್ಲೆಗ ಪಾರ್ಟಿ ಕೊರೊಂದು ಪಡೊಂದು ಪರೊಂದು ಅದಿಗೆ ಲೆಕ್ಕಡೆ ಎಂಚ ಪಂಡ ಪಾರ್ಟಿ ಕೊರಿಯರ್ ಗಂಡಲ ಪ್ರಮೋಷನ್ ಒಂದು ಪಡೊಂದು ಅಬ್ಬೋ ಮೊದಲ ಅಲ್ಲ ಅಲ್ಲ ಅಂತಾರೆ. ಎಸ್, ಗಟ್ಟಿಂಡ ಶೆಕ್ ಎಲ್ಲದೇ ಹೌದಾ ನಂಚ ಗಟ್ಟಿ ಅಲವಾಕಿಲ್ಲದ ಅದನ್ನು ಉಂಡು ಗೊತ್ತುಂಡೆ. ಅದಾಗಿದೆ ಪನ್ನೆ. ಚಿಯರ್ಸ್ ಚಿಯರ್ಸ್. ನಾನು ಫಸ್ಟ್ ಟೈಮ್ ಗೋಲಿ ಸೋಡಾ ಟ್ರೈ ಮಂತೊಂದುಲ್ಲ. ಎಡಂಡ ಸೂಪರಾ? ಗುಂಪು ಅದು ಬರೋದಿಲ್ಲ ಎಡಂಡ ಎಂಕೇನು ಜೋ ಪಾತೆರ್ ನೈಕ್ ಬ್ಯಾಟಿಂಗ್ ಎಂತಾದ ವಿಜಿ ಒಂದು ಆಲ್ಫಾ ಹರಿಯಾಣಿ ದುಂಡತೆ ಕಾಸ್ಟ್ಲಿಯೆಸ್ಟ್ ಅಂಜಲ್ ಇಂಕ ಓಲಾಪ್ ಬೆಚ್ಚಂಡ ಎಂಕಲ ಲೆಮನ್ ಬೂಡ್ ಇರೆಗ
ತೆರೆಚಿ ಖಾಲಿ ತಿನ್ನುವುದೇ ಅದು ಪನ್ನೀರ್ ದಾದಂತ ಹೊಡಿ ನಿಖುಲ ಟೇಸ್ಟ್ ನನ್ನ ಫೇವ್ರೇಟ್ ಪನ್ನೀರ್ ಬಣ್ಣ ಅವು ಬಕ್ಕೆ ಚುಚ್ಚಿಲ್ಲ కొంచెం ಬಿಟ್ಟು ಗೋಲಿ ಸೋಡ ಉಂಡದೆ ಮಸ್ತ್ ಫ್ಲೇವರ್ಡ್ ಉಂಡು ಸೊ ಒಂದಿದ್ದ ಪನ್ನೀರ್ದೆ ತಂದಲ್ಲಿ ಕಾರ್ತಿ ಉಪ್ಪೆ ನೆಂಚೊಂಡು ಕಾರ್ತಿ ಪನ್ನೀರ್ ಎಂಚೆತ್ತಂದೆ ನಮ್ಮ ಮಧ್ಯಮ ತಗೊಂಡು ಪನ್ನೀರ್ ತಲುಪರತ್ತೆ ಸೊ ಅವೇ ನೀರು ಯಾನ್ ಪನ್ನೀರ್ ಹೋಗುತ್ತುಂಡ ನಮ್ಮ ಕಜಿಬ್ ಮನ್ಪ ಕರೆಕ್ಟ್ ಎಂಕುಲ್ ಅವೇ ನೀನು ಪನ್ನೀರ್ ಬಂದ ನಮ್ಮ ಇರೋದನ್ ಕೊಡುಚಿ ಪನ್ನೀರ್ದು ನಮ್ಮ ಅವೇ ಕಜಿಬ್ ಮನ್ಪುನ ಪನ್ನೀರ್ ಮನ್ಪುನ ಪನ್ನೀರ್ ಕೊಡುತ್ತೆ ಮಿಲ್ಕ್ದ ಅವು ಇಂದು ತೂನಗ ಮಧ್ಯಮದವ್ರು ರಟ್ಟವನ ಪನ್ನೀರ್ ಎಂಕಿಷ್ಟ ಇದು ಟೇಸ್ಟ್ ನಿಕ್ ಇಷ್ಟ ಅಂದ ಅಲ್ಲಿಂದ ಟೇಸ್ಟ್ ಇಟ್ಟು ಇಷ್ಟ ಅವು ಅವು ರೋಸ್ ವಾಟರ್ ಯಾವ ಯಾವ ಚೂರು ಪೀಸ್ ಕೊಟ್ಟಿದ್ದು ಲೆಗ್ ಪೀಸ್ ಈಟ್ ಒಳ್ಳೆ ಅವು ರೈಸ್ ಮಾಡಿ ತೂಲಾಗೆ ಪೂರ ಖಾಲಿ ಆತಚ್ಚಿ ಬಿರಿಯಾನಿ ಒಂಚೂರು ಒರಿದುಂಡು ಅವಿನ ಎಂಕಲ್ ಪಾರ್ಸಲ್ ಮಂತ ತಿನಿಯರ್ ಆಯ್ಜಿ ಕ್ವಾಂಟಿಟಿ ಮಸ್ತ್ ಉಂಡಲ್ಲ ಅಲ್ಲ ಕೈಟ್ ಉಂಡು ಬಿರಿಯಾನಿ ಎಂಕಲ ಏನಿದ್ದ ಸಂಡೇ 3:30 ಗಂಟೆ ಮನಸ್ಸಾಂಡ್ ಸಂಡೇ ಮುಗಿಯೊಂದು ಬತ್ತಂಗೆ ಮುಂದೆ ಮುಂದೆ ನೆಟೆ ಹೋಲ್ ಗೊತ್ತು ಅಲ್ಸೂರು ಲೇಕುಂಡತೆ ನೆಟೆನೆ ಒಂದು ಅಮ್ಮಯ ರೆಸ್ಟೋರೆಂಟ್ ಅವು ಗೊತ್ತು ಯಾತ ಬಂಗಡ್ದ ಅಮ್ಮಯ್ಯರ್ ರೆಸ್ಟೋರೆಂಟ್ ಬಂದುಂಡು ಲೇಕ್ದ ಕೈತಲೆ ದಪಂಡ ನಮ್ಮ ಬ್ಯಾಂಗ್ಳೂರಿನ ಕೆಲವೇರು ಪನ್ಪೇರು ನಿಖಲ್ ಲೊಕೇಶನ್ ಪಲ್ಲೆ ನಿಖಲ್ ಪನ್ ಪೂಜರ್ ಪಂದು ಸೊ ಒಂದು ನಮ್ಮ ಅಲ್ಸೂರು ಲೇಕ್ ಉಂಡತ ಅಲ್ಪನೆ ಕೈತಲೆ ಅಮ್ಮಯ್ಯರ್ ಪನ್ಪುನ ರೆಸ್ಟೋರೆಂಟ್ ಉಂಡು ಮಸ್ತ್ ಶೋಪ್ ಉಂಡು ಫುಡ್ಡು ಸೊ ನಿಕ್ಲೆಗ್ ನೆಟ್ಟೆ ಕೈತಲ್ಲಿ ಇತ್ತು ನಾವು ಬತ್ತ ವಿಸಿಟ್ ಮನ್ಪೊಲಿ ವಿಜಿ ಒನ್ಸ್ ಅಗೇನ್ ಕಂಗ್ರ್ಯಾಚುಲೇಷನ್ಸ್ ಬಾಯ್ ಬಾಯ್ ಬಾಯ್